ಹಲೋ ಫ್ರೆಂಡ್ಸ್, ಇನಿ ನಮ್ಮ ಗೀತಾ ಕಿಚನ್ಡ್ ಮುಂಗೆ ಬೈದಿನ ಕುಡುತ್ತ ಸಾರು ಇಂಚ ಮನ್ಪುಂತುಕ ಮೂಲು ಕುಡುನು ಒಂಜಿ ದಿನ ಪೂರ ಬೊದುಲ್ಪದ್ ರಡ್ಡ್ ದಿನ ಕುಂಟುಡು ಕಟ್ಟದಿತ್ತೆ ಅಂಚೆ ಈತು ಶೋಕು ಮುಂಗೆ ಆಯ್ದುಂಡು ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ ದೆತೊನ್ಗ ಐಕೆ ಅನ್ನು ಒಂಜಿ ಚಮಚದಾತು ಉರಿಗಡ್ಲೆ ಒಂಜಿ ಚಮಚದಾತು ಕೊತ್ತಂಬರಿಲ ಜೀರ್ದೆಲೆ ಪೊಡಿ ಮಲ್ತೀತಿನೇ ಪಾಡೊಂದುಲ್ಲೆ ಐಡ್ದಕ್ಕೊಂಜಿ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ ಒಂಜಿ ಚಕ್ಕೆ ರಡ್ಡ್ ಲವಂಗ ಮಸ್ತ್ ಗರಂ ಮಸಾಲ ಪಾಡುನ ಬುಡ್ಚಿ ಅವು ಬೊಕ್ಕ ಜಾಸ್ತಿ ಆಪುಂಡೈತ ಗರಂ ಮಸಾಲದ ವಾಸನೆ ಇಕ್ಕೋಸ್ಕರ ಬೊಕ್ಕ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿ ಸೊಪ್ಪು ಬೊಕ್ಕೊಂಜಿ ಮೂಜಿ ಟೊಮೆಟೊ ಬೊಕ್ಕೊಂಜಿ ಅರ್ಧ ಗಡಿ ತಾರಾಯಿ ಪಾಡ್ದು ನೈಸಾದ್ ಕಡೆ ಉಡು ಏರಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು ಇತ್ತೆ ಮೂಲೊಂಜಿ ಕುಕ್ಕರ್ ದೆತೊಂದೆ ಐಕೊಂಜಿ ಮೂಜಿ ಚಮಚದಾತ ಎಣ್ಣೆ ಪಾಡ್ದೆ ಆ ಎಣ್ಣೆ ಶೋಕು ಬೆಚ್ಚಾಯ್ಬೇಕು ಒಂಜಿ ಅರ್ಧ ಚಮಚದಾತ ಐಕ್ ದಾಸೆಮಿ ಒಂಜಿ ನೆಸಲ್ ತಪ್ಪು ಬೊಕ್ಕ ಒಂಜಿ ಚಿಟಿಕೆ ಇಂಗುಲ ಪಾಡೊಂದುಲ್ಲೆ ಮೂಲು ಬೊಲ್ಲುಲಿ ಪಾಡ್ದಿಚ್ಚೇನು ಒಗ್ಗರಣೆಗೆ ಇತ್ತೆ ಹಿಂಗೆ ಎಣ್ಣೆ ಫ್ರೈ ಆಯ್ಬೊಕ್ಕ ನಮ್ಮ ಕಡೆ ದೀತಿನಂಚಿನ ಮಸಾಲನು ಈ ಎಣ್ಣೆಗೆ ಪಾಡ್ದು ಒಂಜಿ 5 ನಿಮಿಷ ಅಂಡಲ ಗ್ಯಾಸ್ ಮೆಲ್ಲದಿದ್ದು ಫ್ರೈ ಮಲ್ಪೊಡು ದೇವಣ್ಣ ಮುಲು ಕೊತ್ತಂಬರಿ ಆಡು ನೀರುಳ್ಳಿ ಆಡು ಒವೆನ್ ನಮ್ಮ ಪೊತ್ತೊಂದು ಅಂಚನೆ ಪಜ್ಜಿ ಪಾಡ್ದಿನೆಟ್ಟ ಹತ್ರ ಐತೆ ಒಂಚೂರು ಪಜ್ಜಿ ವಾಸನೆ ಪಾಡಿಂದು ಎಣ್ಣೆಡು ಫ್ರೈ ಮಂತುನುಡು ನಿಕ್ಲೆಗಿತ್ತು ಏತು ಖಾರ ಬೋಡು ಆತೆ ನಿಕ್ಲು ಮುಂಚಿದೊಡಿ ಪಾಡೊಂದು ನಾನು 4-5 ಚಮಚದಾತು ಪಾಡೊಂದುಲ್ಲೆ ಬೊಕ್ಕ ಅಂತ ಉಪ್ಪುಲ ಪಾಡೊಂದುಲ್ಲೆ ಉಪ್ಪು ಮಾತ್ರ ಕಮ್ಮಿ ಪಾಡ್ಲೆ ಬೊಕ್ಕ ಪೊಡಂಡ ನಮ್ಮ ಪಾಡೊನೊಲಿ ಕಮ್ಮಿ ಅಂಡ ಸಾಮಾನ್ಯವಾದೊಂದು ಬೆಚ್ಚ ಒನಸುಗಂತೂ ಬೆಸ್ಟ್ ಕಾಂಬಿನೇಷನ್ ಈ ಮೆಥಡ್ ಅವರ ಮುಂಗೆ ಬೈದಿನ ಕುಡುತ್ತ ಸಾರು ಮಂತೂಲೆ ಎಂಚ ಬತ್ತದ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಬೊಕ್ಕ ನಿಕ್ಲು ರಾಗಿ ಮುದ್ದೆ ಮೀನು ಮನ್ಪೋರನಂಡ ಐಕೊಂದು ಬೆಸ್ಟ್ ಈ ಸಾರು ನಿಕ್ಲು ಎನ್ನ ಬೇತೆ ವೀಡಿಯೋಲಿ ಏನು ತೂದುಪ್ಪರಿ ಯಾನ ಅಪಾನೆ ಮುಂಚೆ ಸಾಮಾನು ಪೂರ ಪೊಡಿ ಮಂತದ್ದು ಕಜಿಪ್ ಮನ್ಪ ಅಂಡ್ ಅಂದೊಂಜಿ ಬೇತೆನೆ ಮೆಥಡ್ ನಿಕ್ಲಿಗೆ ಮುಂಗೆ ಬೈದಿನ ಕುಡುತ್ತ ಸಾರು ಮಲ್ಪುನೇನು ತೋಜೊಂದುಲ್ಲೆ ಇದು ಎಣ್ಣೆಡಿ ಗ್ರೇವಿ ಶೋಕು ಫ್ರೈ ಆಯ್ಬೊಕ್ಕ ನಮ್ಮನೆಕ್ಕೆ ಮುಂಗೆ ಬೈತಿನ ಕುಡುನ್ ಪಾಡೊಂದುಡು ಐತೊಟ್ಟಿಗೆ ನಾನೊಂಜಿ ಬಟಾಟೆ ಎಲ್ಲ ಪಾಡೊಂದುಲ್ಲೆ ಆಪ್ಷನಲ್ ಬುರ್ಚಿಂಡ ಬುರ್ಚಿ ಅವು ಬಟಾಟೆವನ್ನು ಚೋಲ್ ದೆಪ್ಪಂದನೆ ಪಾಡೋಡು ದೇಪಂಡ ಕುಡುತ್ತ ಸಾರದೊಟ್ಟಿಗೆ ಒಂಜಿ ಬಟಾಟೆ ಪಂಡ ಐತೆ ರುಚಿಯೇ ಬೇತೆ ಅಪ್ಪಣ ಇಕ್ಕೋಸ್ಕರ ಶೋಕು ಮಂತ್ ತಿರ್ಗ ಒಂದುಲ್ಲೆ ಐತೊಟ್ಟಿಗೆ ಒಂಜಿ ಬಟಾಟೆಯನ್ನು ಚೋಲ್ ದೆಪ್ಪಂದೆ ಪಾಡೊಂದುಲ್ಲೆ ಇತ್ತೆ ನಿಕ್ಲಿ ಏತು ಕನ್ಸಿಸ್ಟೆನ್ಸಿ ಬೋರ್ಡು ತೂದು ನೀರು ಪಾಡ್ಲೆ ಜಾಸ್ತಿ ನೀರ್ಲ ಮಲ್ತೊನುಚ್ಚಿ ಜಾಸ್ತಿ ಗಟ್ಟಿಲ ಬುಡ್ಚಿ ಯಾನೊಂಜಿ 2 ಗ್ಲಾಸ್ ತಾತು ನೀರು ಪಾಡೊಂದುಲ್ಲೆ ನೆಕ್ಕು ಮೂಲು ಉಪ್ಪು ಖಾರ ಇಂಚಿನ ಕಮ್ಮಿ ಆತಂಡಲ ನಿಕ್ಕುಲು ಇತ್ತೆ ಸೇರವನೊಲಿ ಇತ್ತೆ ಚಳಿಗಾಲ ಲಾಯ್ನೆಟ್ಟ ಹತ್ರ ಮುಂಗೆ ಬೈದಿನ ಕುಡುತ್ತ ಸಾರು ಆರೋಗ್ಯೋಗ್ಲ ಎಡ್ಡೆ ಇತ್ತೆ ರಸನು ಅದ ಮಂತ್ ದೀದಾಯ್ಬೇಕು ಏನು ಕುಕ್ಕರ್ಡನ್ನು ಮೂಜಿ ಸಿಟಿ ಬೇಯ್ಪ ಒಂದುಲ್ಲೆ ದೇವಂಡ ಕುಡು ನಿಧಾನ ಬೇಯ್ಪಿನೆಟ್ಟ ಹತ್ರ ಅವನು ಮೂಜಿ ಸಿಟಿ ಅಂಡ ನಮ್ಮ ಕುಕ್ಕರ್ಡು ದಿವೋಡು ಇದು ಮೂಜಿ ಸಿಟಿ ಆತುಂಡು ನಿಕ್ಲೆ ಚೌಲಿ ಆಯ್ಬೇಕು ದೆತ್ತು ತೋಜೊಂದುಲ್ಲೆ ಕುಡುತ್ತ ಸಾರು ಎಂಚ ರೆಡಿ ಆತಂದು ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರತ್ತ ಜಾಸ್ತಿ ಗಟ್ಟಿಲತ್ತು ಜಾಸ್ತಿ ನೀರ್ಲತ್ತು ಮೀಡಿಯಮ್ ಉಂಡು ಇಂಚೆನೆ ಆವಡು ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ದಾಲ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ ಈ ವಿಡಿಯೋನು ನಿಕ್ಲು ತೂಯಿನೇಕು ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.